ರಂಗನು ತೂಯನದೆ ಓಲಾಂಡಲ ರಂಗನು ತೂಯನದೆ ಯಮುನೆದ ಕರೆಬರಿ ಮೇಪವೆ ರೊಟ್ಟುಗು ಆಟೋ ಕೂಟೋಡುಳ್ಳೆನೋ. ಏತು ಪೊರ್ಲುಡೊಂಜಿ ಕವಿ ಕೃಷ್ಣನ ಒಂಜಿ ನಲಿಕೆದ ಬಗ್ಗೆ ತೆರಿಪವಿರುತ್ತುಳೆ. ಕೃಷ್ಣ ದೇವರು ಬಂಡಿಬೆಟ್ಟಿಗೆ ನಂಗೆ ಭಾರಿ ಸಂತೋಷ ಆಪುಂಡು. ಲತ್ತು ಪ್ರಾಯ ಜೋಕ್ಲೆನು ಕೃಷ್ಣ ಏಸಬಾರ್ದ ನಲಿಪನಗ ಮೇ ಇರ್ಮೇನಾಪುಂಡು. ಅಂಚಿತ್ತಿನಡೆ ನಮ್ಮ ಜೋಕುಲೆಡ ಕೃಷ್ಣ ದೇವರನ ತೂಪ ಪೇರು ಕೊಜಪು ಬೊಳ್ಳೆನ ಕಂಡು ತಿನ್ಪುನಂಚಿತ್ತಿನ ಆ ಕೃಷ್ಣ ದೇವರನ ಕಳುವೆ ಕೃಷ್ಣೆ ಗೊಲ್ಲೆ ಕೃಷ್ಣೆ ಇಂಚ ಬೇತೆ ಬೇತೆ ರೀತಿಡು ಅರೆನ ದೂರು ನಾವು ತೂಪ. ಅವು ದೂರುನವತ್ತು ದೂರಿನ ತೊಟ್ಟಿಗೆ ನಿಂದ್ಯ ಸ್ತುತಿಯಾದ ಅರೆಗು ಪಾದಮೂಲಗು ಪೋದಿ ಎತ್ತುಂಡು. ಕೃಷ್ಣ ಎಂಚ ಕಳುವೆ, ಕೃಷ್ಣ ಎಂಚ ಕಳುವೆ ಕೇಂಡ ನಮ್ಮ ಉಳ ಇತ್ತಿನಂಚಿತ್ತಿನ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯ ಪಂಪುನಂಚಿತ್ತಿನ ಷಡ್ಡೇರಿಲ್ನ ಕಳುವೆ. ಅವೇನು ಆಯ ಬೊಳ್ನೈತಲಕ ತಿನ್ಪೆ ಆಯಗವು ಹಾಳತ್ತ ಆಯವೇನು ಬೊಳ್ನೈತಲಕ ತಿಂದದು ನಮನು ಪರಿಶುದ್ಧ ಮಲ್ಪೇರಂತ ಅರ್ಥ. ಬಂದುಳೆ ಆಲೋಚನೆ ಮಲ್ಪಲೆ ತುಳುವ ನೆಲಟ್ಟು ಮೂಲತವಾದ ಅಟ್ಟೆಮಿದ ಆಚರಣೆ ಇಜ್ಜಾಂಡ ಆಂಡ ನಮ್ಮ ಅಟ್ಟೆಮಿನ ನಮ್ಮ ತುಳುವೇರ ದಾಯದೆ ತೊಂಡರು. ತುಳುನಾಡದ ಮೂಲ ಪರ್ಬವ ಒಂದು ಕೆಂಡ ತುಡರ ಪರ್ಬ, ನೀರ್ಮೇಪಿ ಪರ್ಬ, ಕೈಕಂಜಲೆ ಪರ್ಬ, ಹಿರಿಯಾಕಲೆ ಪರ್ಬ ಅಂದ್ ನಮ್ಮ ಆಚರಣೆ ಮಲ್ತೊಂದಿತ್ತ. ಅಟ್ಟೆಮಿನ ದಾಯಿದೆ ತೊಂಡೋ ಇಡೀಗ ಬೆರಣೆರು ವಲಸೆ ಬತ್ತಿ ಬೊಕ್ಕೋ ಈ ನೆಲಟ್ಟು ಕೃಷ್ಣ ದೇವರ್ನ ಐಟ್ಲ ಮಧ್ವಾಚಾರ್ಯರ್ನ ಪಾದಸ್ಪರ್ಶ ಈ ನೆಲಕ ಆಯಿ ಬೊಕ್ಕೋ ಅಟ್ಟೆಮಿದ ಆಚರಣೆ ನಮ್ಮ ಮಲ್ತ. ನಮ್ಮ ಎಂಚ ಕೃಷ್ಣನ ಒತ್ತೊಂಡ ಕೆಂಡಗ ಭಾರಿ ಖುಷಿ ಆಪುಂಡು. ಈ ನೆಲತ ಬೆರಿಮುಲ್ಲು ಉಸುಲು ಕೆಂಡ ಕಂಜಿ ಕೈ ಕಂಜಿ ಬೊಕ್ಕೋ ನಂಕ್ ವಿಶೇಷವಾದ ಬೆನ್ನಿ ಬೆನ್ನಿ ಬೊಕ್ಕ ಕಂಜಿ ಕೈ ಕಂಜಿ ತುಳುನಾಡದ ಉಸುಲು. ಬಲರಾಮನ ಪುಗೆಲ್ಡುಂಡು ನಾಯರು, ಕೃಷ್ಣನ ಮುದೆಲ್ಡುಂಡು ಕಂಜಿ ಕೈ ಕಂಜಿ. ಏತ ಪುರ್ಲದ ಸಾಮ್ಯತೆ ತುಳೆ. ಅಂಚ ಕೈಕಂಜಿನ ಮೋಕೆ ಮಲ್ಪುನಂಚೆತ್ತನ ನುಗನಾಯರ ದೊಟ್ಟಿಗೆ ಬೆನ್ನಿನ ಮೋಕೆ ಮಲ್ಪುನಂಚೆತ್ತನ ದೇವರ್ಕಲೇನ ಏರಾಂಡ್ಲ ಬರುವೆರ. ನಿನ್ನ ಕಾರುದ ಗೆಜ್ಜೆ ದುನುಪು ಕೇನಂದೆ ಕಣ್ಣಿಗೆ ನಿದ್ರನೆ ಅಮರುಜಿ ಸ್ವಾಮಿ. ಮಂದಲೆ ಮನಿ ಮಂಬು ತೆಲಿಕೆ ನಲಿಕೆ ಪೂರ ಕುಂದುದೆ ಪೋತುಂಡು ಪುಲುಸೆ ದಾಂತೆ. ಪುರಲುನು ದಕ್ಕದೆ ಪೋಯನ ರಂಗ ಕರುಣೆನೆ ಇಜ್ಜಂದೆ ಬುಡಿಯನ ಸಂಗ. ಕೃಷ್ಣ ದೇವರ್ನ ಒಂಜೊಂಜಿ ಸುಗಿಪುಲೆನ ಕೇನ್ನಗ ನಂಕ್ ಮೆಯ್ ಇರುಮೆನಾಪುಂಡು. ಸರಿ ಆಲೋಚನೆ ಮಲ್ಪುಲೆ ತುಳುವ ನೆಲತಗಕ್ಲೆಗ್ ಮೂಲತವಾದ ನಂಕ್ ಅಟ್ಟೆಮಿದ ಆಚರಣೆ ಇಜ್ಜಾಂಡ್. ಮೂಲತವಾದ ನಂಕ್ ತುಳುವ ನೆಲತಕ್ಲೆಗ್ ಒಂಜೇ ಪರ್ಬ, ಅವು ತುಡರ ಪರ್ಬ, ದೀಪಾವಳಿ ಉತ್ಸವ, ನೀರ್ಮಿಪಿ ಪರ್ಬ, ಎರಿಯಾಕ್ಲೆ ಪರ್ಬ, ಕೈಕಂಜಿಲೆ ಪರ್ಬ ಇಂಚ ಆರಾಧನೆ ಮಲ್ತೊಂದಿತ್ತ. ತುಳುವ ನೆಲಕ್ ಬಾರಿ ವಿಶೇಷವಾದ ವೈಷ್ಣವರ್ನ ಪಾದಸ್ಪರ್ಶಾಂಡ್. ಈ ಸಂದರ್ಭಡು ತುಳುವ ನೆಲಟ ಕೃಷ್ಣದೇವರ್ನ ಆರಾಧನೆ ನಮ್ಮ ದಾಯ ದೆತ್ತಂದಕ್ಕೆ ಎನ್ನಗ ಯಾನಿ ಎನ್ನುನವು ಇಂಚ ಬಲರಾಮನ ಪುಗೆಲ್ಡುಂಡು ನಾಯರು, ಕೃಷ್ಣನ ಒತ್ತುಡುಂಡು ಕಂಜಿ ಕೈ ಕಂಜಿ. ತುಳುವೆರಿಗೆ ಕೃಷಿ ಬೊಕ್ಕ ಪಶು ಸಂಗೋಪನೆ ಪಂಡ ಕಂಜಿ ಕೈ ಕಂಜಿ ಪಂಡ ಭಾರಿ ಮೋಕೆ. ಅಂಚಾದ ತುಳುವೆರ್ನ ಉಸುಳು ತುಳುವೆರ್ನ ಅಸಲುದ ಒಂಜಿ ಬದುಕೆ ಅವು ಕೃಷಿ ಬೊಕ್ಕ ಕಂಜಿ ಕೈ ಕಂಜಿಡಿತ್ತಂಡು. ಅಂಚಾದ ಇಂಚಿತ್ತಿನ ದೇವರ್ಕ್ಲಿನ ಭಾರಿ ಮೋಕೆ ಮಲ್ತೊಂಡ ಅಟ್ಟೆಮಿದ ಆಚರಣೆ ನಮ್ಮ ಏತ್ ಗೌಜಿಗೆ ಮಲ್ತಂದಾಂಡ್ಲ. ಆ ಗೌಜಿದ ಪಿರವುಡು ಅಟ್ಟೆಮಿದಾನಿ ರಾತ್ರಿ 12 ಗಂಟೆ ವರೆ ಮುಟ್ಟಗು ನಮ್ಮ ಪಾಸ ಪಲಾರುಡಿತ್ತೊಂದು ನಮ್ಮ ಅಟ್ಟೆಮಿದ ದುಂಬಿನಾನೆ ಅರಿಪಾರ್ದು ಕಡೆದು ಐಕ ಉರ್ದು ಪಾರ್ದು ಕಡೆದು ಆ ಮುಖೇನ ಮಲ್ತಿನಂಚಿತ್ತಿನ ಕೇದೈದ ಒಲಿನ ಪೆರೆಸದು ಬೇಯ್ಪಾದು ಐಟ್ ನಮ್ಮ ಕಟ್ಟಿನಂಚಿತ್ತಿನ ಮೂಡಾದಿಪ್ಪು ಅತ್ತಂಡ ಬಾರದಿರೆಟ್ಟು ಪೊದ್ದಿದು ಕಟ್ಟಿನಂಚಿತ್ತನ ಕೊಟ್ಟಿಗೆ ಆದಿಪ್ಪು ಅತ್ತಂಡ ಪೆಲತೆರುತ್ತ ಗುಂಡಾದಿಪ್ಪು ಅತ್ತಂಡ ಒಂಗಿ ಪೆಲತೆರುತ್ತ ಚಿಲಿಂಬಿ ಆದಿಪ್ಪು ಇಂಚ ಪೂರ ಮೈತದ ಅಡ್ಡೆ ಮಲ್ತದೆ. ರಾತ್ರಿ 12 ಗಂಟೆದ ಪುರ್ತುಡು ಕೃಷ್ಣದೇವರ ಪುಟ್ಟಿಯರಿಗೆ ಪನ್ನಗ ಅವೇನು ಪೂರ ಒಂಜಿ ಬಾರದಿರೆಟ್ಟು ಪಾಡ್ದು ಮನೆ ಮಂಚೌಡು ಬಲಸದು ದೈವಳ್ಳ ಮನೆ ಮಂಚೌಡು ಬಲಸದು ಧೂಪ ದೀಪ ಕುರ್ದು ದೈವಳ್ಳ ಮುಖೇನ ಕೃಷ್ಣನ ತೂತಿನ ಕುಲ್ ನಮ್ಮ ತುಳುವೆರು ಐರ್ದು ಬೊಕ್ಕ ನಮ್ಮ ಪೇರಡ್ಡೆ ತಿನ್ನೊಂದಿತ್ತ ಅಂಚಿತ್ತಿನ ನಂಬೊಳಿಕೆ ತುಳುವೆರ್ ನಾವು. ಆಲೋಚನೆ ಮಲಪುಲೆ ಆಟಿ ಬತ್ತಂಡ ನಮ್ಮ ತುಳುವೆರು ಒವೇ ಕಾರಣಗೂ ಆಟಿ ತಿಂಗಳ್ಡು ಅಷ್ಟಮಿ ಬತ್ತಂಡ ಆಚರಣೆ ಮಲ್ಪೈರು. ಆಟಿ ಕರಿಲು ಬೊಕ್ಕದ ತಿಂಗೊಳ್ದ ಅಟ್ಟೆಮಿಯಪ್ಪ ಬರ್ಪುಂಡೋ ಆ ತಿಂಗೊಳ್ದ ಅಟ್ಟೆಮಿಯಪ್ಪ ಬರ್ಪುಂಡ ಆನಿ ನಮ್ಮ ಆಚರಣೆ ಮಲ್ತೊಂದಿತ್ತ. ಕೆಲವು ಜನ ಪನ್ರೆಂಡು ದಾದಪ್ಪ ತುಳುನಾಡು ರಡ್ ರಡ್ ಸರಿ ಅಷ್ಟಮಿಯ ಅತ್ತುಂಡ ಕೃಷ್ಣ ರಡ್ ರಡ್ ಸರಿ ಪುಟ್ಟರುಂಡ ಅತ್ತು ನೆಕ್ ಬಾರಿ ಪೊರ್ಲ ಕಂಠದ ಉದಾರ್ಮೆ ಅಂದಕೇಂಡ ನಮ್ಮ ತುಳುವ ನೆಲಟ್ಟು ತುಳುವ ನೆಲತ್ತ ಒಂಜಿ ಪೊನ್ನು ಬಾಲೆ ಪೆದ್ಯಲಂದಂಡ ಪೆದ್ದದು ಮೂವಲಮೆ ಐವಲಮೆ ಕರಿದು ಪದಿನಾಜನಮೆ ಕರಿದಾಯಿ ಬೊಕ್ಕೋ ಪದಿನಾಜನೆ ದಿನತಾನೆ ಕಂಜಿ ಕೈ ಕಂಜಿ ಕಿದೆ ಬೊಗ್ಗು ನಂచెತ್ತನ ಪೊರ್ತುಡು ಆ ಬಾಲೆಗೆ ತೊಟ್ಲು ಪಾಡ್ ನಂచెತ್ತನ ಕಿರಮ ಅಂಡ ಆಟಿ ತಿಂಗೊಳ್ಡಿ ಪದಿನಾಜನ ದಿನ ಬತ್ತಂಡ ತತ್ತುದಲ ಆನಿದ ದಿನ ತೊಟ್ಲು ಪಾಡುಜರು ಆ ಬಾಲೆ ಪುಟುದಿನಂದು ಪುಟುದ ಪದ್ನಾಜಿ ದಿನ ಆಪಿನಂದು ಅಂಡ ತೊಟ್ಲು ಪಾಡ್ನ ಏಪ ಆಟಿ ಕರಿದಾಯಿ ಬೊಕ್ಕೋ ದಿನ ದೀದು ನಮ್ಮ ತೊಟ್ಲು ಪಾಡ್ನಂಚಿತ್ತನ ಕಜ್ಜ ಅಂಚಾದ ಕೃಷ್ಣ ಪುಟ್ಟಿನಂಚಿತ್ತನ ಅಟ್ಟೆಮಿದ ತಿಥಿ ಆಟಿಡು ಬತ್ತುಂಡ ನಮಕ್ ಕೃಷ್ಣ ಪುಟ್ಟುದಿನ ಆನೆ ಅಂಡ ಆಟಿದ 31 ದಿನಲ ನಮ್ಮ ಹಿರಿಯಾಕ್ಲೆಗಾದ ನಮ್ಮ ಮೀಸಲು ದೀತ ಅಂಚಾದ ಕೃಷ್ಣನ ಪುಟ್ಟು ಪರ್ಬದ ಐಸಿರದ ಅಟ್ಟೆಮೆ ಆಚರಣೆ ನಮ್ಮ ಒಂಜಿ ತಿಂಗಳು ಕಡತದ ಆಚರಣೆ ಮಲ್ಪೋ ಐಕ್ ಬೋಡಾದು ತುಳುವೇರಿ ಏಪಲ ಈ ನೆಲತ ಸತ್ಯನು ಸತ್ವನು ನಂಬಿನಕುಲು ಆತ ಮಾತ್ರ ತಂದೆ ಈ ಅಷ್ಟಮಿದ ಮನದನೆ ನಮ್ಮ ದ್ವಾದಶಿಯಿಂದ ಆಚರಣೆ ಮಲ್ಪುವ. ಸರಿ ಆಲೋಚನೆ ಮಲ್ಪುಲೆಗೆ ಅಷ್ಟಮಿದ ಮನದನೆ ನವಮಿ, ಐತ ಮನದನೆ ದಶಮಿ, ಐತ ಮನದನೆ ಏಕಾದಶಿ, ಐತ ಮನದನೆ ದ್ವಾದಶಿ. ಅಂಡ ನಂಕ ಅಷ್ಟಮಿದ ಮನದನಿಯೇ ದ್ವಾದಶಿ ಬರ್ಪುಂಡು ದಾಯಿಗ್ ದಾಯಿಕೆಂಡ ಅಷ್ಟಮಿ ದಾನಿ ರಾತ್ರಿ 12 ಗಂಟೆ ಮುಟ್ಟ ವೃತ ಮಲ್ತದು ಪಾಸಪಲಾರುಡಿತ್ತೊಂದು ಆಯ್ತ ಮನದನೆ ನಮ್ಮ ವ್ರತ ಬಿಡುಪುನಂಚೆತ್ತನ ದಿನ ದ್ವಾದಶಿದ ದಿನ ಅಂದ್ರೆ ಲೆಕ್ಕಾಚಾರ. ಅಂಡ ಇತ್ತೆ ನಮ್ಮ ಅಂಚೆ ಮಲ್ಪುವನ ರಾತ್ರಿ 12 ಗಂಟೆ ಮುಟ್ಟ ಪಾಸ ಪಲಾರ ಪತ್ತುವನ ಅಟ್ಟೆಮಿನಂಕ ಗೌಜಿ ಆವುಡು ಮನದನೆ ಮಸ್ಲುಡಿಕೆದ ಗೌಜಿ ನಮ್ಮ ನಲಿಕೆದಾನೆ ತೆಲಿಕೆದಾನೆ ಪೂರ ಉಂಡು ಮನದಂದ ಮದ್ಯಂದ ಪೊರ್ತುಡು ಕೋರಿದಾನೆ ಮೀನುದಾನೆ ಅತ್ತಂಡ ಪರ್ಪುನವುದಾನೆ ತಿನ್ಪುನವುದಾನೆ ಪೂರ ಉಂಡು. ಅಂಡ ದುಮ್ಮುನಾನೆ ಕೃಷ್ಣ ಪುಟ್ಟುನ ಪುರ್ತುಡು ಗೋಡೆಗೆ ಕಾರು ಕೊರ್ದು ಗೊರಕೆ ಒಯ್ತೆಂದುಪ್ಪ ಇಂಚತ್ತು ನಮ್ಮ ಕೃಷ್ಣನ ಪುಟ್ಟು ಪರ್ಬದ ಸಡಗರ ಸಂಭ್ರಮ ಸರಿಯಾದ ರಾತ್ರಿ 12 ಗಂಟೆ ವರೆ ಮುಟ್ಟೋ ಕೃಷ್ಣ ಎಂಚ ಪುಟ್ಟುನಂಚೆತ್ತನ ಪೊರ್ತುಡು ಆ ಅಪ್ಪೆಮ್ಮನ ಕೈಕಾರಗ ಕಟ್ಟಿನಂಚೆತ್ತನ ಸಂಕಲನ ಆ ಕರ್ಪಿಲ್ದ ಉಳೈ ಗಿಚ್ಚಾದ ಅಪ್ಪೆಮ್ಮನ ಬದುಕು ಬೊಲ್ಪು ಕೋರ್ಪುನ ತೊಟ್ಟಿಗೆ ಲೋಕಗೂ ಬೊಲ್ಪು ಕೋರ್ತೇನ ಯಮುನೆದ ಗತಿನ ತಿರ್ಗದೇನ ನಂದ ಗೋಪನ ಮಂದಿರದ ಆ ಒಂಜಿ ನಂದಾಲನು ಅರ್ಲದೇನ ತನುಮುಖೇನ ಅಧರ್ಮನು ಅಳಿತದು ಧರ್ಮನು ಒರ್ತುದು ದೆರ್ತುದೇನ ಅಂಚಿತ್ತಿನ ಕೃಷ್ಣನ ಆಚರಣೆ ನಮ್ಮ ಇಂಚ ಮಲ್ತೊಂದು ಬರ್ಕ ನಿಕ್ಲೆಗ್ ಮಾತೆರೆಗಳ ಒಂಜಿ ಕೆಬಿಪಾತೆರೆ ಪಂಡ್ಪೆ 4 ಮೈಟ್ಲ ಕೊರೋನಾದ ಬಾಧೆ ಉಂಡು ಏರ್ಲ ದ್ವಾದಶಿದಾನಿ ಆ ಕೃಷ್ಣನ ಪೇರು ಕೊಜಪು ಬೊಳ್ಳೆ ಕಂಡು ತಿನ್ನೊಂದಿತ್ತನಂಚಿತ್ತನ ಆ ಕೊಜಪುದ ಕರ ದರ್ಪುನಂಚಿತ್ತಿನ ಮೊಸರು ಕುಡುಕೆ ಮಸ್ಲುಡುಕೆ ಅವೇನು ಆಡಂಬರುಡು ಆಚರಣೆ ಮಲ್ಪೆರೆ ಪೋವಡೆ ನಿಖಲ ಇಲ್ಲಲು ನಿಖಲ್ನ ಉಡಲದ ಗುಡಿ ತುಳಯಿ ಕೃಷ್ಣನ ಕುಲ್ಲಾಲೆ ತನ್ಮುಖೇನ ಪೇರಡ್ಡೆ ತಿನ್ಲೆ ಐತೊಟ್ಟಿಗೆ ಒಂಜಿ ತುಳಸಿದ ಎಸಳು ಒಂಜಿ ಬಿಂದು ಗಂಗೋದಕ ಅವು ಪುಂಡರೀಕಾಕ್ಷಗ ಅರ್ಪಿತ ಆಪುಂಡು ಪೂ ಕನಪು ನಕಲ್ನ ಇಲ್ಲಡೆ ಆಯೆ ಪಂತಿ ಕಣಪೆ ಆ ಲಕ್ಷ್ಮಿ ರಮಣಗ ಗರ್ವ ಇಜ್ಜಿ ಆಯೆ ಏಪಲ ಭಕ್ತಾಭಿಷ್ಟ ಫಲಪ್ರದಾಯಕ್ಕೆ ಅಂಚಿತ್ತಿನ ಶ್ರೀಕೃಷ್ಣ ಪರಮಾತ್ಮನ ನಮ್ಮ ಉಡಲರ್ಮೆ ಭಕ್ತಿಡ ಆರಾಧನೆ ಮಲ್ಪುಗ ತನ್ನ ಮುಖೇನ ಕೃಷ್ಣನ ಅನುಗ್ರಹ ಪಡೆಕ ಸರಿ ತೂಲೆಗೆ ಕೃಷ್ಣನ ಒಂಜಿ ಆರಾಧನದ ಪಿರವುಡು ಉಡುಪಿಡೊಂಜಿ ಬಾರಿಮಲ್ಲ ಸತ್ಯ ನೆಗತ್ತು ತೋಜುಂಡು ರಾಧೆಯ ಪ್ರೇಮ ಕೊಲಿದಾನು ಕೃಷ್ಣ ಕನಕನ ಭಕ್ತಿಗೊಲಿದಾನು ಪಣಪುನಂಚಿತ್ತಿನ ಪದಕೇಣುಬ ರಾಧನ ಪ್ರೇಮಗುಲ ಒಲಿವೆ ಕನಕನ ಭಕ್ತಿಗುಲ ಒಲಿವೆ ಮಧ್ವಾಚಾರ್ಯರು ಮೂಡೈಗೆ ಮೋನೆ ಮಲ್ತದ ಕೃಷ್ಣನ ಪ್ರತಿಷ್ಠೆ ಮಲ್ಪೇರು ಚಂದನದ ಉಂಡೆಡು ತಿಕ್ಕನಂಚಿತ್ತನ ಕೃಷ್ಣೆ ಉಡುಪಿದ ನಂದನವನಟು ಕುಲ್ಲುವೆ ಅಂಚಿತ್ತಿನ ಕೃಷ್ಣೆ ಆ ಉಡುಪಿದ 4 ಗೋಡೆದ ನಡುಟಿತ್ತಿನಂಚಿತ್ತಿನ ದೇಬೇರು ಕಾಗಿನೆಲೆರ್ದು ಬತ್ತನಂಚಿತ್ತಿನ ಒಂಜಿ ಕುರುಬ ಸಮುದಾಯದ ಕನಕನ ಬಡವನ ಭಜನೆದ ಭಕ್ತಿಗೆ ಒಲಿದು ಮೂಡೈಗೆ ಮೋಣೆ ಪಾಡ್ದಿತ್ತಿನ ಕೃಷ್ಣೆ ಪಡ್ಡಾಯಿಗೆ ತಿರ್ಗುವೆ ಇನ್ನು ಜಗತ್ತಡು 324 ದಿನಲ ದಿನತ 24 ಗಂಟೆಲ ದರ್ಶನ ಕೊರ್ಪಿನ ಏಕೈಕ ದೇವರಿತ್ತಂಡ, ಕೃಷ್ಣನ ದರ್ಶನ ಪಡೆಪುನಂಚಿತ್ತನ ಏಕೈಕ ದೇವಸ್ಥಾನ ಇತ್ತಂಡ ಅವು ಉಡುಪಿ ಮಾತ್ರ. ಆನಿದ ಕನಕನ ಭಕ್ತಿಗ್ ಪಡ್ಡಾಯಿಗ ತಿರ್ಗಿನಂಚಿತ್ತಿನ ಕೃಷ್ಣೆ ಇನಿವರೆ ಮುಟ್ಟುಗುಲ ನಮ್ಮ ಎಂಚಿತ್ತಿನ ಪೂಜೆ ಪುನಸ್ಕಾರ ಹೋಮ ನೇಮ ಹವನ ಮಲ್ತುಂಡ್ಲ ಕೃಷ್ಣೆ ಮೂಡೈಗೆ ತಿರ್ಗದಿಜೆ. ದಾಯಂದ ಕೇಂಡ ಕನಕನಂಚಿತ್ತಿನ ನಿಷ್ಕಲ್ಮಶವಾಯಿನಂಚಿತ್ತಿನ ಭಜನೆದ ಭಾವುಕ ಭಕ್ತಿ ಅವು ನಮಡೆಜ್ಜಿ ಬಂದುಳೆ. ಅಂಚಿತ್ತಿನ ಭಗವಂತನ ಮಿತ್ತಿತ್ತಿನಂಚಿತ್ತಿನ ಭಾವುಕ ಭಕ್ತಿಯಪ್ಪ ನಮಡ ಬರ್ಪುಂಡು. ಆನಿ ಭಗವಂತೆ ಖಂಡಿತ ನಂಗೆ ಒಲಿದು ಬರ್ಪೇರು. ಐಕ ಬೋಡಾದು ಆ ಕೃಷ್ಣನ ಮಿತ್ತು ಭಾವುಕ ಭಕ್ತಿ ದೊಟ್ಟಿಗೆ ನಮ್ಮ ಆರ್ನ ಪಾದ ತಾಮರೆಗೆ ತರತಗ್ಗಾಗ ಮಾತೆರಿಗಲ ಎಡ್ಡೆಪ್ಪುನು ಬಯಕುವೆ. ಯಾನು ನಿಖಿಲ ಮೋಕೆದ ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ ಸರ್ ಸೊಲ್ಮೇಲ್.